ಗೈಸ್, ಇಂಚೊಲ್ಲ ನಿಗುಲ್? ಯಾನ್ ಮಸ್ತ್ ಹುಷಾರುಲ್ಲ. ಗೈಸ್, ನಿಗ್ಲೆ ಗೊತ್ತುಂಡತೆ ಕೋಡೆ ಬೊಂಬೈಡು ಏತ್ ಜೋರುಡೆ ಬರ್ಸ ಬೈದನ್ ಪಂದು ಎಂಕಲ್ನ ಅರ್ಧ ಅತೆ ಬಿಲ್ಡಿಂಗ್ ಅತೆ ಪೂರ ಮುರ್ಕುದು ಪೋತನ್. ಯಾನ್ ನಿಗ್ಲಿಗ್ ತೊಚ್ಪಾವೆ, ಬಲೆ ಬಲೆ ಬಲೆ. ಅಲ್ಲೇ ಐಶು ಪೋಯಿನಿ. ದಾದಾ ಐಶು. ಅಯ್ಯವ್ವ. ಇಪ್ಪತ್ತೆ ಅತ್ತಿಗೆ ಮೇಡಮ್. ಅಲ್ಲೇ ಅತ್ತಿಗೆ ಪೋಯಿನಿ. ಪೋಯಲ నేను ಪತ್ತನು ಇತ್ತ ಬತ್ತೆ. ಗೈಸ್, ಈತ್ ಜೋರುಡೆ ಬರ್ಸ ಬೈದುಂಡು, ಈತ್ ಜೋರುಡೆ ಬರ್ಸ ಬೈದುಂಡು. ದಾನೆ ಬಾರಿ ಎಕ್ಕೋಡು ಪನೊಂದುಲ್ಲ. ಈ ಕಡಲಡಿ ಇತ್ತಿನ ಮೀನುಲು ಪೂರ ಉಳ್ಳತೆ, ಮಲ್ಲ ಮಲ್ಲ ಮೀನುಲು ಪೂರ ಎಂಕಲ್ನ ಬಿಲ್ಡಿಂಗ್ ಬೈದ. ಯಾನ್ ನಿಗ್ಲಿಗ್ ತೊಚ್ಪಾವೆ ಅವೇ. ಯಾನಿತೆ ಪತ್ತರ ಪೋಂದಿಲ್ಲ. ಬಲೆ ಬಲೆ ಬಲೆ. ಮತ್ತೆ ಮೀನ್ ಪತ್ತಾರೆ ಪೋಂದಿಲ್ಲ. ಯಾನಿಗ್ಲಿಗ್ ತೊಚ್ಪಾವೆ, ಏತು ಮಲ್ಲ ಮಲ್ಲ ಮೀನ್ ಬೈದ ಎಂಕಲ್ನ ಬಿಲ್ಡಿಂಗ್ ಬಂದು. ಇಂಡ ಆಯ್ತಲ್ಲ ಕೇಂಡೆನ್ನ ಅತನಿಗೆ ಆತ್ಲ ಇಂಟ್ರೆಸ್ಟ್ ಉಂಡ ಮೂಜಿ ಮಾರ್ಗ ಗೋಡ್ನೋಲ್ ಬ್ಯಾನರ್ ಪಾಡ್ಬೇಕು ಅನ್ನೋದು. ಇತ್ತೆ ಎಂಕುಲ್ ಪತ್ತದ ಐತ ಕೈಪು ಮಲ್ಪುಗ ಬಲೆ. ಓ ಮೀನ್ ಪಂದು ಗೊತ್ತುಜ್ಜಿ. ಈತ ಮಲ್ಲ ಮೀನ್ ಉಂಡು, ಐತ ಮಲ್ಲ ಮಲ್ಲ ಮೀಸೆ ಉಂಡು. ಬಲೆ. ಪಾಡ್ವೆ ಲಡ್ಡ ಮೊದ್ಲು ಲೆಕ್ಕ ಬಾತಿರ್ನು ಅಂತ ಗೊತ್ತು ಜಿನ್ನ ಮನ್ಪೇರ ಅಲ್ಲಿ ಗೊತ್ತಾಂಡತ. ಗೈಸ್, ಆಕ್ಚುಲಿ ಅದೇ ಅವು ಪತ್ತರ ಒಂದಿಚ್ಚಿ ಮಸ್ತ್ ಜಾರೊಂದುಂಡು. ಇಸೆ ಪೂರ ತಿರಿಯೊಂದೇ ಹೋಯ್ತಾವ. ಗಾಯ್ಸ್, ಸ್ವಲ್ಪ ಮಲ್ಲ ಉಂಡುಗೆ, ಬಲೆ. ಅವು ಮತ್ತೆ ಅವು ಭಾಷೆ, ಅವು ಅವು ನಮಕ್ ಬಂತಿರತ್ತವು. ಅವು ಅಂಚಿದ ಪರಂಗಿದಕ್ಲ ಭಾಷೆ ಅವು. टाइट पकड़, हाँ पकड़. चल दूर जा. एकदम दबा मत, वो मर जाएगी. गाइस, छोड़ दी, छोड़ दी बोला ना. अरे. खुद ही मारेगी वो. गाइस, फाइनली हम मीन पत्ती है तुले. ಕಂಗ್ರ್ಯಾಚುಲೇಷನ್ ಬ್ರದರ್. ಗಂಡು ಮಗುನ ಹೆಣ್ಮಗು? ಅಬ್ಬಬ್ಬಬ್ಬ, ಲ್ಯಾಟ್ರಿ. ಕಂಗ್ರ್ಯಾಚುಲೇಷನ್ ಬ್ರದರ್, ಕಂಗ್ರ್ಯಾಚುಲೇಷನ್. ये लोग खाते हैं क्या इसको? ಪಂಡ ಏರೇರ್ ಜನಕುಲು ಒಂದು ಒಂದು ತಿನ್ಪೇರು ಒಂದು ಮೀನು ಮಾತ್ರ. ಯಾನ್ ತಿಂತಿಜಿ. ದೇವ್ರೆ, ದಾಯ ಮಗ ನೀ ಕುಲೈಡ್ ಸೀಕುಂಡ. क्या गटर का है क्या मच्छी? फिर भी खाते लोग इसको? अच्छा, धोके खाते. ಎಡ್ಡೆ ಡೈಲಾಗ್ ಕ್ವಶನ್. ಗೈಸ್, ಒಂದು ಮೀನ್ ನಿಗು ತಿನ್ಪಾರ ಬಂದಂಗ ಕಮೆಂಟ್ ಬಾಕ್ಸ್ it ಪನ್ಲೆ. ಅವ ಕೂಡ ಬನ್ನಿ. ಗೈಸ್, ಆಕ್ಚುಲಿ ದಾದೆ ಗೊತ್ತುಂಡು, ಎಂಕುಲು ಒಂದು ಮೀನು ತಿನ್ಪುಜ. ಬಟ್ ಎಂಕುಲತೆ ಒಂದು ಮೀನು ಮಾರುವ, ಮಾರ್ದು ದುಡ್ಡು ಮಲ್ಪುವ ಗೈಸ್. ಅಂಚ ಎಂಕುಲು ಒಂಜೊಂಜಿ ಮೀನು ಪತ್ತದು ಎಂಕುಲು ತೊಟ್ಟೆಗೆ ಜಿಂಜಾವ. ದಾಯ್ ಪಂಡಿತ್ ಎಂಕುಲು ಮಾರ್ರೆಲ್ಲ ಪೋರುಂಡತೆ. ಟಿಆರ್ಪಿಗೆ ಬೋಡದಿ ಜೋ ಬಿಡ್ಪುನತ್ತ. ಇಲ್ಲ ತುಳುತಾಲತ. ಫಸ್ಟ್ ಟೈಮ್ ಬಿಲ್ಡಿಂಗ್ ಮೀನ್ ತೂದು ಎಂಚ ಫೀಲ್ ಆವೊಂದುಂಡು? ಈ ಅವು ಮೀನ್ ಏಪಲ ತಿಂತಾನ? ಆಕ್ಚುಲಿ ಅವು ನಮ್ಮ ತಿನ್ಪುಜ ಮೀನ್. ಆ ಪೊಂಜು ಏತ್ ಪೊರ್ಲಿ. ಇದು ಮಲ್ಲ ಮಲ್ಲ ಮೀನ್ ಪತ್ತದತೆ. ಯಾನ್ ಇತ್ತೆ ನಿಗ್ಲೆಗತೆ ಒಂಜೊಂಜಿ ದೆರ್ತ್ ತೊಚ್ಪಾವೆ ಅವೇ. तू समझा? हाँ, नहीं, तू समझा नहीं. चल, अभी है ना एक पोज देते. चल, ऐसे कर. आ, अबे अंडा गिर है. दबा मत, फावड़े दबा मत. आ करना थंबनेल में वो फोटो. ये अंडा दे दे. ए, ऊपर लेना. ತನ್ನ ಬಿಲ್ಡಿಂಗ್ ಮೀನುಲು ಪೂರ ಬೈದತೆ. ಜೋಕ್ಲೆಗ್ ಒಂಜಿ ಏತ್ ಖುಷಿ ಗೊತ್ತುಂಡೆ? ಮಸ್ತ್ ಖುಷಿ ಆವೊಂದು ಜೋಕುಲ್ನ ಮೋನೆ ತುಲಿಗೆ. ಫಸ್ಟ್ ಟೈಮ್ ಬಿಲ್ಡಿಂಗ್ ಬೈದಿನತೆ ಮೀನುಲು ಪೂರ ಆಗಿ ಮಸ್ತ್ ಖುಷಿ ಆಗಿ. ಗೈಸ್, ಒಂಜಿ ಮೀನು 200 ರೂಪಾಯಿದ ಮಾರುವ. ಬಲೆ, ಏರ್ಗೆ ತೊಂದರೆ ಬಂದು ತೂಕ. ಏತೊಂಜಿ ಪೊರ್ಲುದ ಪೊನ್ನಿ! ಇಂಚಿತ್ತಿನ ಆತ್ ಪೊರ್ಲುದ ಪೊನ್ನని ಇನಿ ಮುಟ್ಟ ತೂತುಜಿ. ಆ ಪೊನ್ನನ್ನು ತೂನಗ ನನಲಾ ತೂಕ, ನನಲಾ ತೂಕ ಅಂದಾಪುಂಡು. ಆಕ್ಚುಲಿ ನಿಗುಳಿತೆ ಎನ್ನೊಂದು ಪರು ಯಾನ್ ಮುಲ್ಪ ಮೀನು ಮಾರ್ಕೆಟ್ ದಾಯ ಬೇಯ್ದಿನ್ ಪಂಡ. ಗೈಸ್, ಆಕ್ಚುಲಿ ದಾದೆ ಗೊತ್ತುಂಡ, ಇತೆ ಎಂಕುಲ್ ಮೀನ್ ಪೂರ ಪತ್ತಿಯತೆ. ಅಂಚತೆ ಯಾನತೆ ಮುಲ್ಪ ಮಾರ್ರೆಗಂದು ಬೇಯ್ದಿನಿ. ಎಡ್ಡೆ ಅಂದ್ ಪಟ್ಟರ ಲಾಯಕ ಅವು. ಎಂಕುಲೊಂದು ಗೋಣಿ ಬುಡ್ಪ ಅದು ಕುಲ್ಲುವ ಪಣ್ಣ ಉಂದೋನ್ವೆ. ಯಾನು ಏರ್ ಬರ್ಪೇರುಂದು ತೂಕಾವೆ, ಬಲೆ. ಲೈಫ್ ಫಸ್ಟ್ ಟೈಮ್ ಯಾನ್ ಮೀನ್ ಮಾರ್ರೆ ಬೇಯ್ದೆ. ತೂಕ ಏರ್ಗೆ ತನ್ವೆ ಪಂಡ. ಪಾಪ, ಶ್ಯಾ. ಓಡಿ ಬಾಪಿ ನಮ್ಮಡೆ. अभी हम लोग उधर से सब पकड़ पकड़ ही आए, लाए नाला सोपारा ईस्ट से. पकड़ वकड़ के नहीं, अभी हमको पकड़ना है उसको. ಗೈಸ್, ಫೈನಲಿ ಎಂಕುಲ್ ಮೀನು ಮಾರಿಯಾ. ಫೈನಲಿ. ಟೋಟಲ್ ಎಂಕ್ಲೆಗ್ ಒಂಜಿ ಅಂಕಲ್ ಎಂಕ್ಲೆಗ್ 180 ರೂಪಾಯಿ ಕೊರಿಯರು. ಬೊಕ ಕುಡೊಂಜಿ ಎಂಕುಲ್ ಐನಲ ಒಟ್ಟುಗು ಮಾರ್ನಿ ಎಂಕುಲ್ 250 250 ಪನ್ನೊಂದಿತ್ತ ಮಾತ್ರ ಲಾಸ್ಟ್ ಡಾರ್ 200 ರೂಪಾಯಿ ಕೊರಿಯರು. ಅಂಚ ಟೋಟಲ್ 380 ರೂಪಾಯಿ ಎಂಕುಲು ಬೆನಿಯಾ. ನಿಗ್ಲೆ ಗೊತ್ತು ನಿಗ್ಲೆ ಗೊತ್ತುಂಡೆ ಯಾನ್ ನೆಡ್ದು ದುಂಬುದ ಒಂಜಿ ವೀಡಿಯೋ ಬಂದಿತ್ತೆ ಗೈಸ್. ಎಂಕ್ ಒಂಜಿ ದಿನ ಮೀನ್ ಮಾರ್ರನ್ ಮೀನ್ ಮಾರ್ರನ್ ಫೈನಲಿ ಅವು ಡ್ರೀಮ್ ಕಂಪ್ಲೀಟ್ ಆಂಡ್. ತುಯ್ಯರಂಬೆ ಬುಲ್ಲ ಮನುಷ್ಯನ ವೇಷಗೆ ಏತ್ ಬಿಲೆ ಉಂಡು ಬಂಡದು. ಏ ಒಂಚೂರು ಕ್ಯಾಮೆರಾ ಮಿತ್ ಮಲ್ಪು. ಓವರ್ ಮಲ್ತಿ ಮರ ಪಾಲಿಡ ಕೊಡು ಮರಲ. ಸೊ ಗೈಸ್ ಫೈನಲಿ ಆ ವ್ಯಾನಿತೆ ಬರ್ಪೇವೆ. ಈ ವರ ಪೋಪನ ಸರ್ತಾ. Thank you so much. कुछ बोलना नहीं है तो बहुत मजा आया ना. वाह यार गाइस, लाइफ फर्स्ट टाइम मीन मारनी. ನಡತಿನ ಈ ವಿಷಯ ಪೂರ ಇಜ್ಜಪ್ಪ ಎರಡಲ ಪನ್ಪುಜ ಆತಿ ಉಂದು ಬೋರ್ ಬರ್ಪೆ. ಆವಿತ ಇಲ್ಲ ಪೋಯಿ ವಿಡಿಯೋ ಮಿನಿ ಇಷ್ಟ ಅಂಡ ಲೈಕ್ ಮಾಡ್ರೆ ಶೇರ್ ಮಾಡ್ರೆ ಮಸ್ತ್ ಕಮೆಂಟ್ ಮಾಡ್ರೆ. ಗೈಸ್ ನಿಗ್ಲೆಗ್ಲ ಮೀನ್ ತಿಕ್ಕಂಡ ನಿಗುಲ್ನ ಮಾರ್ಲೆ ನಿಗುಲ್ನ ಇಂಚ ದೊಡ್ಡ ಮಲ್ಪೊಲಿ ಅವೇ. ನಟ ತಿನ್ಪುನ ಒಂದ್ ಇಂಕ ಎಕಡೆ ಅಂದಾಜ. ಗೈಸ್ ಇದೆಂಗುಲ್ ಬೇಗ ಬೇಗ ಬಿಲ್ಡಿಂಗ್ ಪೋಂದುಲ್ಲ ಇತ್ತೆ ತೂಕ ಕುಡಲದಾಲ ಮೀನ್ ತಿಕ್ಕುಂಡ ಅಂದ್ ಕೂಡ ಬತ್ತು ಬೈ ಆಗತ್ತೆ ಮುಲ್ಪ ಮಾರುವ. ಇರು ಒಂಚೂರು ಪಾತಿರ್ಲಿ, ಜಾಗ್ರತೆ ಮಲ್ತ್ ಪಾತಿರ್ಲಿ. ನಿಗಲ್ನೆಲ್ಲ ಬಿಲ್ಡಿಂಗ್ ಒಂದು ಮೀನ್ ಬತ್ತಂಡ ನಿಗುಲ್ಲಾಗ ಮಾರ್ಲೆ ನಿಗುಲ್ಲ ಈ ತುಗುರ ದೊಡ್ಡ ಮಲ್ಪಲೆ ಬಲೆ. ಇರಾನು ಮಲ್ಪಂದ ಕುಲ್ಲೆ ಒರಿ ಕೇನು ಎಂದು ಪಣೊಂದೆ ಪೋಪುನೇನಾ ಒಂದು ಮಾತ ಲಾಟಿಯ. ಇದನ್ನ ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್.